ಹಿರಿಯ ದೇವಲೋಕಡ ದೇವ ಕನ್ಯ ಮಾನ್ಯವರ ಆಳೊಂದಿಪ್ಪುನ ಸಮಯಡು ಆ ಕಾಲಘಟ್ಟಡು ಮೂಡಾಯಿಡು ಸೂರ್ಯೆ ಪಡ್ಡಾಯಿಡು ಚಂದ್ರೆ ಓಲಗಾಪಿಯರಿಗೆ ಉದಯಗು ಸೂರ್ಯೆ ಅಸ್ತಗ ಚಂದ್ರೆ ಬಡಕೈಡು ಬಾಲ್ಯನ ಕುಮಾರರು ತೆನ್ಕಾಯಿಡು ಸೆಲೆಂದ್ರರು ನಾಲು ದಿಕ್ಕಡು ನಾಲು ದೇವರಿಗೆ ಮೂಜಿ ಲೋಕಡು ಮೂಜಿ ಸ್ಥಾನ ಭೂತರಿಗೆ ಕಲ್ಲಡು ನಾಗೆಗೆ ಪುಂಚಡು ಸರ್ಪಗೆ ಸಾರಕಲ್ಲ ಅಸುರರು ದೇರಕಲ್ಲ ಬೆರ್ಮೆರು ಉದಯ ಆಯಿನ ಭಾರೀ ಪೊರ್ಲದೊಂಜಿ ನಾಡಿತ್ತಂಡ ಅವು ನಮ್ಮನ್ನು ತುಳುವ ನಾಡಿಗೆ ಮೂಲು ಸಂಸ್ಕಾರದ ಬಗ್ಗೆನ ಮೂಲು ಧರ್ಮದ ಬಗ್ಗೆನ ಎರೆಗಿಲ ಪಟ್ಟದು ಪನೊಡೊಂದಿಜ್ಜಿ ಧಾರ್ಮಿಕ ಭಾಷಣ ಮಲ್ಪೊಡೊಂದಿಜ್ಜಿ ದಾಯಗ ಪನ್ಲೆ ಸಂಸ್ಕಾರ ಪಂಡ ಏನ ಆಚಾರ ವಿಚಾರ ಪಂಡ ಏನ ಅಂದ ನಮಗೂ ಗೊತ್ತುಂಡು. ಒವ್ವಾ ಒಂಜಿ ಕಡೆಟ್ಟು ಬೂರ್ದು ಪೋತಿನ ದೇವಸ್ಥಾನನ ತನ್ನ ಅಪ್ಪೆ ತಾನು ಒಟ್ಟು ಮಲ್ದಿನ ಒಂಜಿ 100 ರೂಪಾಯಿ 200 ರೂಪಾಯಿನ ಕಂತದ್ದು ರಶೀದಿದ್ದ ಕೌಂಟರ್ದಲ್ಪ ಬತ್ತದು ಮಗ ಒಂದು ಏನ ದೇವಸ್ಥಾನದ ಎನ್ನ ಊರದ ದೇವಸ್ಥಾನಗ ಮಗ ಪಂಡದು ಏರ ಅಪ್ಪೆ ಕೊರ್ಪೊಲ ಅಲ್ಲ 100 ರೂಪಾಯಿದು ಪತ್ತಿನ ಏರಾ ಊರಿ ದಾನಿ ದೇವರು ಎಂಕು ಕೊರ್ನೆಯ ದುಡ್ಡುನು ಕೋಟ್ಯಾಂತರ ರೂಪಾಯಿ ಇಲ್ಲ ಇಡೀ ದೇವಸ್ಥಾನಗ ಅತುಲಣ್ಯತೆ ರಥ ಆರು ಎಂಚ ಕೊರಿಯರುದಿಲ್ಲ ಅವು ಮನಸ್ಸು ಎರೆಗೆ ಬರ್ಬಿಡು ಎನಡಂದತ್ತು ಸದ್ಯ ಕೊಂಚ ಮನುಷ್ಯರಡ ಇತ್ತಂಡ ಆ ಏನಾಳೊಂಜೇನು ಒಡೆಯಣ ಟ್ರಿಪ್ಗಳನ್ನ ಪೋಯ ಆಂಡ ತನ್ನಡ ಇತ್ತಿನ ದುಡ್ಡು ತಮ್ಮ ಗ್ರಾಮ ದೇವರಿಗೂ ಕೊರಡು ಪಣದು ಓಲಾ ಬೆಂದದ ಕಂತಿನ ದುಡ್ಡುಲ್ನ ಜನಕುಲು ಇಡೆಗೆ ಪಾಡುವೆರಂದಾಂಡ ಇಡೀ ದೇವಸ್ಥಾನದ ಬೊಕ್ಕ ಧರ್ಮದ ಇಡೀ ಆಧಾರ ಸ್ತಂಭ ಅವು ಎಂಕುಲು ಅವು ಏರು ಕೆಂಡ 100 ರೂಪಾಯಿ ಕೊರ್ನಿಯ ಅಪ್ಪೆಡ್ದು ಅತುಲಣ್ಣನಕ ಎಂಚ ತಾನು ಬೆನ್ನಿನ ದುಡ್ಡುಲ್ನ ಕಂತಿಡೆ ಪಾಡುವೆರತೆ ಮಾತ ಭಕ್ತೇರು ಸೇರದಿಂಚಿನ ಬ್ರಹ್ಮಕಲಶ ಆಪುಂಡು ಏತು ಪೊರ್ಣದ ತೀರ್ಥ ಮಂಟಪ ಎಂಕಾರು ತೋಜಯರು ಯಾನೆರಡ ಕೇಂಡೆ ಆ ಸೈಡ್ ಡಿಪ್ಪುನ ಆ ಲೈಟ್ದ ಕಂಬಲು ಮಿತ್ತು ಡಿಪ್ಪುನ ಇಂಟೀರಿಯರು ಒಂದು ಮತ್ತೆ ಡೆಕೋರೇಷನ್ಗೆ ದೀತ್ಯಾರ ಎಲ್ಲ ಗೆಪ್ಪುವೆರ ಗೇಂಡೆ ಇಜ್ಜಿಜ್ಜಿ ಅವು ಫಿಕ್ಸ್ ಬಂಡೇರು ಆ ಒಂಜಿ ಇಂಜಿನಿಯರ್ ಉಲ್ಲೇರತೆ ಇತ್ತಿ ಪೂರ್ತಿ ಭಾರಿ ಒಂಜಿ ಪೊರ್ಲುಡು ರೂಪುರೇಷೆ ಮಲ್ದಿರತ್ತೆ ಅರೆಗೊಂಜಿ ನಮ್ಮ ಚಪ್ಪಾಳೆ ಕೊಡುಡು ನಿಜಕ್ಲ ಏತ್ತು ಪೊರ್ಲು ಯಾನ್ ತುಯ್ನಕ ಯಾನ್ ಈತ್ತು ಬ್ರಹ್ಮಕಲಶೋತ್ಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗ ಪೋಪಯಾನ್ ಈತ್ತು ಪೊರ್ಲುದ ಒಂಜಿ ಇಂಟೀರಿಯರ್ದ ಬೇಲೆ ದೇವಸ್ಥಾನ ಉಲೇಡ್ ಯಾನ್ ತುತುಜಿ ಖಂಡಿತವಾದ್ಲೇ ಅನ್ನೊಂದು ಉತ್ಪ್ರೇಕ್ಷೆಗ ಈ ವೇದಿಕೆಡೆ ಅನ್ ಪಣೊಂದಿಜ್ಜಿ ಮುಖಸ್ತುತಿಗ ಯಾನ್ ಈ ವೇದಿಕೆಡೆ ಪಣೊಂದಿಜ್ಜಿ ಒಂಜಿ 2 ನಿಮಿಷ ದೇವಸ್ಥಾನ ಸುತ್ತು ಬತ್ತೆ ಎಂಕ್ ಭಾರಿ ಖುಷಿಯಾದ ಬೋಂಡು ಒಂದು ದೇವಸ್ಥಾನಲು ಒರಿಂಡ ಮಾತ್ರ ನಮ್ಮನ ಹಿಂದೂ ಧರ್ಮ ಒರಿಯುಂಡು ಬಂದುಲೆ ಯಾನಿನಿ ಈ ವೇದಿಕೆಡು ಬಂದ್ರೆಗ ಭಾರಿ ಖುಷಿ ಪಡೆಪೆ ದಾಯಕೆಂಡ ಆಕಾಶದ ನೀಲಿಯಲ್ಲಿ ಚಂದ್ರ ತಾರೆ ತೊಟ್ಟಿಲಲ್ಲಿ ಬೆಳಕನ್ನಿಟ್ಟು ತೂಗಿದಾಕೆ ನಿನಗೆ ಬೇರೆ ಹೆಸರು ಬೇಕೆ ಸ್ತ್ರೀ ಎಂದರೆ ಅಷ್ಟೇ ಸಾಕೆ ಬಂದು ಕಬಿಕುಲು ಕೇಂದೇರ್ ಅಪ್ಪೆ 24 ಗಂಟೆ ಈ ಬೆನ್ಪ ಇನಿ ಬೆನ್ನಿನ ಇನಿ ಬೇಲೆ ತಿಕ್ಕಿನ ಒರಿ ಮಗೆ ಎಂಕ್ 15,000 ಸಂಬಳ ಆಂಡು ಎಂಕ್ 25,000 ಸಂಬಳ ಬೋಡು ಬಣದು ಕುಡೊಂಜಿ ಕಂಪನಿಗೆ ಲೈಪುವೆ ಏಪ ಇಂಟರ್ವ್ಯೂ ಬರ್ಪುಣದು ಕಾಪುವೆ ಆಂಡ ಒರ್ತಿ ಅಪ್ಪೆ ಕಾಂಡೆಸ್ ಬೇಲೆ ಶುರುಮಲ್ ತೊಳ್ಡ ಬಯ್ಯ ಮುಟ್ಟ ಬೆನ್ಪಲು ಅಲೆಗೆ ಒಂಜಿ ದಿನಲ ಸಂಬಳ ಕೊರ್ತಾನ ಕೇಂಡ ನಮ ಕೊರ್ತುಜ ಸಂಬಳ ದಾಂತೆ ಬೆನ್ಪುನ ಏಕೈಕ ಜೀವಿ ಓವಾ ಒಂಜಿ ಮೇಲ್ಮಟ್ಟದ ಎಂಕೊಂಜಿ ಮಲ್ಲ ಸ್ಥಾನ ಬೋಡುಂದು ಎನ್ನಂದಿನ ಜೀವಿ ಏರಾಣ್ಲ ಇತ್ತುಂಡ ಅವು ಎಂಕುಲು ಪೊಣ್ಣುಲು ಎಂಕುಲು ಪೊಂಜೋನಕುಲು ಎಂಕ್ಲೆಗು ಇಂಕ್ರಿಮೆಂಟ್ಲ ಇಜ್ಜಿ ಎಂಕ್ಲೆಗ್ ಸಂಬಳಲ ಇಜ್ಜಿ ಭಾರಿ ಪೊರ್ಲುಡು ಇಡೀ ದಿನ ಒಂಜಿ ಬೇಲೆನ ಮಲ್ಪುನಕುಲು ಇತ್ತುಂಡ ಅವು ಎಂಕುಲು ಅಪ್ಪೆನಕುಲು ಇಂಚಿನ ಅಪ್ಪೆನಕುಲು ಇನಿ ಇಲ್ಲಡು ಸಂಸ್ಕಾರನು ಕೊರ್ದು ಜೋಕ್ಲೆನು ಒಡೆಮುಟ ಬುಳೆಪ ಹೊಡುಕೆಂಡ ಇಲ್ಲಡಿಪ್ಪುನ ಜೋಕ್ಲೆಗಿನಿ ಅವು ಎತ್ತೋ ಕಡೆಟ್ ಸಂಸ್ಕಾರಲು ಕಮ್ಮಿ ಆಯ ಅವು ಅಲ್ಪ ಸಂಸ್ಕಾರ ತತ್ತುಂಡು ಬಂಡ ಅವು ಶಿಕ್ಷಣಡು ಯಾನೆನ್ನುವೆ ಎಂಕುಲು ಮಾತ ಕನ್ನಡ ಮಾಧ್ಯಮಡು ಓದುದು ಬೈದಿನಕುಲು ಯಾನು ಭಾರಿ ಪೆರ್ಮೆಡು ಪನ್ಪೆ ಓ ವೇದಿಕೆಡು ಉಂಟುಂಡಲ್ಲ ಯಾನು ಕನ್ನಡ ಮಾಧ್ಯಮಡು 10ನೇ ಕ್ಲಾಸ್ ಮುಟ ಕಲ್ದೆ ಎಂಕ್ ಎನ್ನ ಶಾಲೆ ಶಿಕ್ಷಣದೊಟ್ಟುಗು ಪರೀಕ್ಷೆಡು ಪಾಸ್ ಆಪುನೈತ ಒಟ್ಟುಗು ಎಂಕ್ ನೈತಿಕ ಶಿಕ್ಷಣ ಕೊರ್ತುಂಡು ಯಾನು ಬದುಕುನು ಎಂಚ ಹಿರಿಯರೇ ಗೌರವ ಎಂಚ ಕೊರಡು ಮಲ್ಲಕ್ಲೆಡ ಎಂಚ ಪಾತಿರಡು ಬದುಕೊಡೆಂಚ ಬದುಕುದ ಮಲ್ಲ ಪರೀಕ್ಷೆನ ಯಾನು ಎಂಚ ಪಾಸ್ ತವಡು ಉಂದು ಎಂಕ್ ಏರು ಕಲ್ಪದೇರು ಕೇಂಡ ಎನ್ನಡ ಕನ್ನಡ ಮಾಧ್ಯಮ ಕಲ್ಪದನು ಪಂದು ಯಾನು ಭಾರಿ ಪೆರ್ಮೆಡು ಪನ್ಪೆ ಎಂಕುಲು ಕಲ್ತೊಂದಿಪ್ಪುನಗ ವಿಶ್ವ ಹಿಂದೂ ಪರಿಷತ್ತು ಬಜರಂಗ ದಳ ತಡಿಟ್ಟು ಎಂಗಳು ರಾಮಾಯಣ ಮಹಾಭಾರತ ಪರೀಕ್ಷೆಯನ್ನು ಕಲ್ತದು ಓದುದು ಪಾಸಾತಿನಗಳು ಎಂಕ್ಲಡನಿಗಳು ಉಂತದ ಕೇಂಡ ಎಂಕ್ಲ ಧರ್ಮ ಗ್ರಂಥದ ಬಗ್ಗೆ ಎಂಗಳು ಪೆರ್ಮೆಡು ಬನ್ಪ ಎಂಗಳು ಖುಷಿಡು ಬನ್ಪ ಆಂಡ ಕಾಲ ಬದಲಾಂಡು ಬರಿತ ಇಲ್ಲದ ರೇಷ್ಮೈನಿ 2 ಲಕ್ಷ ರೂಪಾಯಿ ಸಾಲ ಗೆತ್ತದು ಒಂದು ಇಂಗ್ಲೀಷ್ ಮೀಡಿಯಮ್ಗೆ ಬಾಲೆನ ಸೇರ ಇಲ್ಲೊಂದಾಂಡ ಆಲು ಸೇರ ಇದನ್ನ ಹಿಡ್ದು ಡೊನೇಷನ್ ಹಿಡ್ದು ಜಾಸ್ತಿ ಡೊನೇಷನ್ ಕೊಡ್ತೀರ ಶಾಲೆಗೆ ಸೇರ ಹೊಡು ಬಂದು ಧರ್ಮಸ್ಥಳಡ ಒಯ್ಟಾಂಡ್ಲ ಸಾಲ ಮಲ್ತದ 4 ಲಕ್ಷ ಇನ್ನು ಡೊನೇಷನ್ ಕೊರ್ದು ಇಂಗ್ಲೀಷ್ ಮೀಡಿಯಂ ಪನ್ಪಿನ ಒಂಜಿ ಮಲ್ಲ ಮಾಧ್ಯಮಗ ನಮ ಸೇರವ ಯಾನು ಉವಾ ಒಂಜಿ ಮಾಧ್ಯಮಗ ವಿರೋಧ ಹತ್ತು ಆಂಡ ಬಂಧುಲೆ ನೆನಪುದಿಲೆ ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಪನಿಪೆಟ್ಟಿಗೆ ಎನ್ನ ಮಗೆ ಸೂಪರ್ ಸ್ಟಾರ್ ಅಂದ ನಮ್ಮ ಎನ್ನದಾತೆ ನಮ್ಮ ಭ್ರಮಾಲೋಕಡುಲ್ಲ ಎಂಕ್ಲನ ಕಾಲದ ಜೋಕ್ಲೆಡ ನಿಕ್ಲೆಡ ಕುಲ್ಲದ ಕೇಂಡಂದಾಂಡ ಮಹಾಭಾರತ ಭೀಮಾ ಏರು ಕೇಂಡ ಎಂಕುಲು ಪಣೋಂಗಿತ್ತ ಆಂಡ ಇತ್ತದ ಜೋಕ್ಲೆ ನಿಕ್ಲು ಉಂತದ ಕೇಂಡಾರಂಡ ಭೀಮಾ ಏರು ಒಂದು ಗೊತ್ತುಜಿ ಜೋಕ್ಲೆಗ್ ಚೋಟಾ ಭೀಮ್ ಏರು ಕೇಂಡ ಜೋಕುಲು ಪನ್ಪೇರು
ಅಕ್ಲೆ ಗೊತ್ತುಂಡು ದಾಯೆ ಪಂಡ ಜೋಕ್ಲೆಗ್ ನಮ್ಮ ಕಾರ್ಟೂನ್ ತೋಜವ ದಾಯೆಗ್ ನಮಗೆ ತಿನ್ನೋಡು ಆಯೆ ಬಂಜರ ತಿಂದು ಪುಡ್ಕೆನೆ ಆವೋಡು ತುಯ್ನಕುಲು ಮಾತ ಆಯನವ್ರು ಅರಂಟು ಬತ್ತೋಡು. ಓ ಒಂದು ರೇಷ್ಮನ ಬಾಲೆಗೆ ಮಾರೆ ಅಂತ ಪಂಡ ನಮಗೆ ಐಡ್ದು ಮಲ್ಲ ಖುಷಿ ಉಂಡ. ಇತ್ತದ ಜೋಕ್ಲೆಗ್ ಉಣಸು ಮಲ್ಪವನ ತುಲೆ ಎಂಕುಲು ಎಲ್ಲಿಯ ಇಪ್ಪುನಾಗ ಯಾರು నేను ದಾಯೆಗೆ ಹೋಲಿಕೆ ನಾನು ಪನ್ಪೆ ಎಂಕ್ಲೆಗೆ ಉಣಸು ಮಲ್ಪನಗ ಎನ್ನ ಅಮ್ಮನ ಚಂದಿರನ ತೋಜದು ಚಂದ ಮಾಮಲ್ಲ ತಂದು ಬರ್ಪೆ ಉಣು ಮಗ ಅಂದ್ ರಾತದ ಪೊರ್ತುಗು ನಮ್ಮನ್ನು ಪಿದೈಕಂತದ ಉಣಸು ಮಲ್ಪ ಹೊಂದಿತ್ತೇರು ಎಂಕ್ಲಿನ ಪಪ್ಪ ಮಲ್ಲ ಹೀರೋ ಆಂಡಲ್ಲ ಆ ಟೈಮುಡು ನಮಕಾರ ರಕ್ಕಸ ಯಾವೊಂದಿತ್ತೇರು ಉನ್ಪನ ಇತ್ತೆ ಗೊಂಗೆ ಬರ್ಪೆ ಅಂದು ಫಣೊಂದಿತ್ತಿನ ಕಾಲ ಇತ್ತಂಡು ಇತ್ತೆ ಅವೇ ಬಾಲನ್ನು ದಿಡುಕ್ಕ ನಮ್ಮ ಸೋಪಡು ಕುಲ್ಲಾಯ ಆ JCB ಮಣ್ಣು ಗೋರವನ ಒಂಜಿ ವಿಡಿಯೋನು ತೋಜಾಯ ನಮ್ಮ ಬಾಲೆಗೆ ಉಂಡ ನಮಕೇನ ಓಡು ಎನ್ನ ಮಗೆ ಉಣಸು ಮಲ್ತೆ ಪನ್ಪಿನ ಓಡು ಆತೆ ಬಾಲೆಗೆ ಏನ ತಿಕ್ಕಂಡು ಇನಿ ಮಣ್ಣು ಗೋರುನ JCB ವಿಡಿಯೋನು ತೋಜಾದ ಎಲ್ಲ ನಮನೇ ಗೋರ್ದು ಆಯ ವೃದ್ಧಾಶ್ರಮಗ ಪಾಡುವೆ ಪನ್ಪಿನೈನ ನಮ ಇನಿ ಮದತದೆ ಉಡುತ್ತಾ ಅಪ್ಪೆನ ಕುಲೆ ದಯದೀದ್ ನಿಕ್ಲೆಗ್ ಸಮಯ ಇಜ್ಜಿಂದಾಂಡಲ್ಲ ಜೋಕ್ಲೆಗ್ ಸಂಸ್ಕಾರನ ಕೊರ್ದು ಕಲ್ಪಾಲೆ ಎಂಕ್ ಭಾರಿ ಜನ ಪನ್ಪೇರು ಸಹನಾ ಕುಂದರ್ನ ಭಾಷಣ ಕೇಂದ್ರಗೆಡ್ಡೆ ಆಪುಂಡು ಜೀವನಡವು ನಮ್ಮ ನಡಬುಡ್ರೆಗೆ ಆಪುಜಿ ಪಂದು ಭಾರಿ ಜನ ಪನ್ಪೇರು ಆಂಡ ಯಾನು ಬಲವಾದ ನಂಬುವೆ ಏಪ ನಮ್ಮ ಜೋಕ್ಲೆನು ಚೂರು ಆಧ್ಯಾತ್ಮದಂಚಿ ಒಂಜಿ ಚೂರು ಧಾರ್ಮಿಕದಂಚಿ ಬುಳೆಪವನ ಆ ಜೋಕುಲು ತಪ್ಪು ಮಲ್ಪುಜೇರು ನಮ್ಮ ಒಂಜಿ ದೈವದ ಕೊಡಿಯಡಿಟ್ಟು ಕೋಲ ಅನಾಗ ಪೋಮಗ ಪ್ರಸದಗೆತ್ತೋನಿಯ ದೈವದ ಅದು ದೊಡ್ಡ ಪಂಡ ನಮಕ್ ಪೋಡಿಗೆ ಆಪುನು ಯಾನೊಂಜಿ ಪೊಣ್ಣಾಗ ಮೆಸೇಜ್ ಮಲ್ದೆ ಮಾರೆ ಎಂಕೊಂಜಿ ಲವ್ ಉಂಡು ಪನುವ ಮಿನಿ ದೈವ ಇಡೀ ಕುಟುಂಬದ ಪೂರ ಉಲ್ಲೇರು ಮೂಲು ಗೊತ್ತಾಣ ಮಿನಿ ತಮ್ಮಲೇ ಗೊತ್ತಾಂಡ ಅಂದ ಅತ್ತ ಒಂದು ಹಾಸ್ಯ ಅಂದ ಎನ್ನಂಡಲ್ಲ ಅರ್ಥಾತ್ ನಮ್ಮ ದೈವ ದೇವರಿಗೆ ಪೋಡಿವ ನಮಕ್ ಪೋಡಿಗೆ ಉಂಡು ನಮ್ಮ ಸಪ್ತ ಸಾಗರ ದಾಂಟದು ಒವೇ ಊರಿಗೂ ಪೋದು ಬೆಂಡಲ ಎನ್ನ ಇಲ್ಲದ ಮನೆ ಮಂಚ ಹೊಡಿತನ ವರ್ತೆ ಪಂಜುರ್ಲಿನ ದೃಷ್ಟಿನ ಮೀರದೆ ಎಂಕ ಪೋರೆಗ ಆಪುಜಿ ಪನ್ಪಿನ ಒಂಜಿ ಬಲ್ಲ ಭಾವನೆ ಇನಿ ತುಳುವ ಜೋಕ್ಲೆಡ ಉಂಡು ಐನು ನಮ್ಮ ಒಂಜಿ ಚೂರು ಉಪಯೋಗ ಮಲ್ಪೊಡು ಎಂಚಾಕೇಂಡ ಒಂಜಿ ಚೂರು ಸೀರಿಯಲ್ದ ಮರ್ಲನ್ನು ಕಮ್ಮಿ ಮಲ್ಪೊಡು ಒವೇ ಸೀರಿಯಲ್ ತುಲೆ ರಡ್ಡು ಕಡನೆ ದಾಂತಿನ ಒಂಜೆ ಬುಡದಿಗೆ ರಡ್ಡು ಕಡನೆ ದಾಂತಿನ ಸೀರಿಯಲ್ ಇಜ್ಜಿ ಪುರಾ ಸೀರಿಯಲ್ ರಡ್ಡು ಜನ ಕಡನ ಕುಲುಲ್ಲೆ ಎಂಗ ಗೊತ್ತು ಜಿ ಅಕ್ಲಿನ ಪುದರ್ ಮಾತ ಹಿಂದುಲೇನೆ ಉಂಟು ಎನ್ನ ಹಿಂದೂ ಧರ್ಮಡು ಒಂಜಿ ಬುಡದಿಗೆ ರಡ್ಡು ಕಡನೆ ಇಜ್ಜಿ ಆಂಡ ನಮಕ್ ಮಂಡೆ ವೆಚ್ಚ ಇನಿ ಆಲು ಆಯನ ಸೈಡ್ ಮದ್ಮೆ ಆಪೋಲ ಇಮ್ಮನ ಮದ್ಮೆ ಆಪೋಲ ಬಂದು ಈ ಸೀರಿಯಲ್ದ ಮರ್ಲದ ಮಂಡೆ ಬೆಚ್ಚಡು ನಮ್ಮನ ಇಲ್ಲದ ಜೋಕುಲು ತಾದಿ ತತ್ತಿದೇನು ಮದತೆ ಉಡ್ತಾ ಒಂಜಿ ಚೂರು ಪಿರಾಕ್ ನಮ್ಮ ಪೋಂಡ ಏತು ಮೊಬೈಲ್ ಒತ್ತುವಯ ದೆತ್ತು ದಿಕ್ಕೆಲ್ ಮಾಡುವೆ ಅಂದ್ರೆ ನಮ್ಮನ ಪೆದ್ದಿನ ಪಪ್ಪ ಅಮ್ಮನ ಕುಲ್ ಪಾಡೋಂದಿತ್ತು ಜೇರ ಇತ್ತೆ ದಿಕ್ಕೆಲಗ ಪಾಟೆಗೆ ನಮ್ಮ ಜನ ಇಜ್ಜಿ ಪಂತಿನ ಪಪ್ಪ ಅಮ್ಮಲ ಮೊಬೈಲ್ ಒರೆಸುವೆರು ಮಾಮ ಮಾಮಿಲ ಮೊಬೈಲ್ ಒರೆಸುವೆರು ಬಯ್ಯದನಾಗ ಮಾತಿರ್ಲ ಮೊಬೈಲ್ ಡೆ ಬೂರ್ದು ಓದ್ತಿರು ಇತ್ತೆ ನಿಕುಲು ಏನನ್ನು ಒಯ್ಟು ತೂತಿನ ಅಲ್ಲೇ ನಿಂಕುಲು ಮೊಬೈಲ್ ಡೆ ತೂತಿನತ ಅಂದ್ ಮೊಬೈಲ್ ಬೋಡು ಕಾಲಗ ತಕ್ಕ ನಮಲ ಬದಲಾವೋಡು ಆಂಡ ವಾಸ್ತವನು ಬುಡ್ದು ಬದುಕರೆಗೆ ಬಲ್ಲಿ ಮೊಬೈಲ್ ಪನ್ಪುನ ಮಾಯಾವಿ ನಮ್ಮನ ಏತು ಬದಲಾವಣೆ ಮಲ್ದೊಂಡು ಪಂಡ ಓಲೋ ದೂರಡಿಪ್ಪುನ ದುಬೈದಾಯೆ ಕುವೈತ್ದಾಯೆ ಮೊಬೈಲ್ದ ಉಲೈ ಉಲ್ಲೆ ಮಾರ್ರೆ ಆಯೆ ತೋಜುವೆ ಮರ್ಮಲು ಪಾರು ಬರದು ಮಾಮಿಗೂ ವಿಡಿಯೋ ಕಾಲ್ ತೋಜವಲು ಮಾಮಿ ಮರ್ಮಯೇ ಮಗೆ ಇರನ ಪಾತಿರ್ಲೆ ಬಂದು ಮಾಮಿಗೂ ಖುಷಿ ಆಪುಂಡು ಮಾಮಿ ಮಗಡ ಪಾತಿರ್ವೇರು ಆಯೆ ದುಬೈಡುಲ್ಲೆ ಮೊಬೈಲ್ದುಲ ಎಂಚ ಬತ್ತೆ ಎಂದು 5 ನಿಮಿಷ ಪಾತಿರಿಬಕ ಎನ್ನುವೇರು ಮೊಬೈಲ್ದ ಉಲೈ ಏರುಲ್ಲೇರು ಕೆಂಡ ಬಾರಿ ದೂರಡಿಪ್ಪು ನಕಲು ಮೊಬೈಲ್ದ ಉಲೈಡು ಉಂತುದು ನಮಕ್ ಮುಟ್ಟ ಆತೇರು ನಮ್ಮನ ಮುಟ್ಟಡೆ ಇಪ್ಪುನ ನಮ್ಮಕ್ಕಲು ಪೂರ ಮೊಬೈಲ್ದ ಮರ್ಲಡು ದೂರ ಆತೇರು ನಮಕಿತ್ತವು ಗೊತ್ತುಜಿ ಒರಿ ಪ್ರಾಣೇಶ್ವರ ಬೀಚಿ ಪನ್ಪಿನಾರು ಒಂಜಿ ಇಲ್ಲಗ ಉಣಸಗ್ ಪೋಯರ್ಗೆ ದೋಸ್ತಿನ ಇಲ್ಲಗ ಬಾರಿ ಮಲ್ಲ ಇಲ್ಲ ಬಾರಿ ಪೊರ್ಲುಡು ಉಣಸು ಬಲಸದೇರು ಆರು ವಿಡಿಯೋ ಕಾಲ್ ಮಲ್ತೇರ್ಗೆ ಪ್ರಾಣೇಶ ಮನೆಗೆ ಬಂದಿದೆಯಲ್ಲ ನನ್ನ ಮಗಳ ಹತ್ರ ಒಂದು ಸ್ವಲ್ಪ ಮಾತಾಡು ನನ್ನ ಮಗಳು ನಿನ್ನನ್ನು ಕೇಳ್ತಾ ಇದ್ಲು ಬಂದು ವಿಡಿಯೋ ಕಾಲ್ ಮಲ್ತದ್ದು ಪ್ರಾಣೇಶ್ವರ ಪಾತ್ರೆಗೆ ಬಂದು ವಿಡಿಯೋ ಕಾಲ್ನು ಆನ್ ಮಲ್ತೇರು ಬೀಚಿ ಏನ ಮಲ್ತೇರು ಪ್ರಾಣೇಶ್ವರ ಏನ ಮಲ್ತೇರು ವಿಡಿಯೋ ಕಾಲ್ ಪಾತ್ರೆಗೆ ಸುರು ಮಲ್ತೇರು ಹಾಯ್ ಅಂಕಲ್ ಹೇಗಿದ್ದೀರಿ ಇಂದು ಕೇಂಡಲ್ ಮೇರ್ಲ ಪಂಡೇರು ನಾನು ಆರಾಮಾಗಿದ್ದೇನೆ ನೀನು ಹೇಗಿದ್ದೀಯಾ ಪಂಡು ಅಲ್ಲ ಪಾತ್ರೆಯಲು ಮೇರ್ಲ ಪಾತ್ರೆಯರು ಇಲ್ಲಡು ಮಲ್ದಿನ ಉಣಸು ತಿಣಸನು ಪೂರ ವಿಡಿಯೋ ಕಾಲ್ಡು ತೋಜಾಯರು ಪೂರ ಆಯಿ ಬುಕ್ಕ ಪ್ರಾಣೇಶ್ವರರ ದೋಸ್ತಿಡಕ್ಕೇನುವರಿಗೆ ಇತ್ತ ಮಗಲು ಓಲ್ಲೊಲಿಯಾ ಮಗಲು ಮಿನಿ ಲಂಡನ್ ಬೇಲೆ ಹತ್ತಂಡ ದುಬೈ ಉಲ್ಲೋಲ ಇಜ್ಜಪ್ಪ ಅಲ್ಲಿ ಫಸ್ಟ್ ಫ್ಲೋರ್ ಉಲ್ಲಲು ಅಲ್ಲಿಗೆ ತಿರ್ತು ಚಪ್ಪರೆಗೆ ಅಂತ ಉದಸಿನ ಮಾರೆ ಐಕಿಯಾನು ವಿಡಿಯೋ ಕಾಲ್ ಮಲ್ತಲೆಗೂ ತೋಜವ್ರು ಒಂದು ಬಂಡೇರಿಗೆ ಇತ್ತೆ ಮೊಬೈಲ್ದ ಅವಸ್ಥೆಡು ಬಾರಿ ಕ್ಷೀಣವಾದ ಪೋತ ಬಂದುಲೆ ಯಾನು ಒಂಚಿ ಈ ವೇದಿಕೆಡೆ ಯಾನು ಒಂಚಿ ಪನ್ಪೆ ನಮ್ಮ ಜೋಕ್ಲಿನ ಬುಳೆಪಾವಡು ಎಂಚ ಬುಳೆಪಾವಡು ಪಂಡ
ನಮಡ ಇಪ್ಪುನ ಸಂಸ್ಕಾರನು ಜೋಕ್ಲೆಗೊರ ಕೊರ್ದು ತೋಜಾವಡು. ಯಾನು ಒಂಜು ಪೊಗ್ಗಿನ ಇಲ್ಲಗ ಯಾನು ಎನ್ನ ಮಾಮ ಮಾಮಿನ ಎಂಚ ತೂಪೆನ ಎನ್ನ ಮಗೆ ಐನು ತೂದು ಕಲ್ಪುವೆ. ಎನ್ನ ಅಪ್ಪೆ ಅರ್ನ ಮಾಮ ಮಾಮಿನ ತೂಯಿನ ಸಂಸ್ಕಾರ ಪೊರ್ಲಿತ್ತಂದಾಂಡ ಎಲ್ಲ ಎನ್ನ ಮಗೆ ಎನ್ನ ಕಡನಲ್ಲ ಎನ್ನಲ್ಲ ಪೊರ್ಲುಡು ತೂಪೆ ಪನ್ಪಿನ ಒಂಜಿ ಭಾವನೆ ಇನಿ ಒಂಜಿ ಪೊನ್ನಡ ಬರುಡು. ಆ ಬದಲಾವಣೆ ಪೊನ್ನಡ ಬತ್ತಣ ಮಾತ್ರ ಆಪುನು. ನಿಮ್ಮೂರಿನ ಸುದ್ದಿ ಕಾರ್ಯಕ್ರಮಗಳ ವರದಿಯನ್ನ ನಾವು ಬಿತ್ತರಿಸಲಿದ್ದೇವೆ. ಈ ಕೆಳಗಿನ ನಂಬರನ್ನು ಸಂಪರ್ಕಿಸಿ.